ನಮಸ್ಕಾರ. ಯಾನ್ ನಿಖಿಲ್ನ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ. ನಮ್ಮ ಬೇತೆ ಬೇತೆ ರೀತಿಯಲ್ಲಿ ಕನಕಟ್ಟೊಂದಿಪ್ಪ ಎಲ್ಲದಿ ನಮ್ಮ ಅಂಚಾವುಡು ಇಂಚಾವುಡು, ನಮ್ಮ ದೇಶ ಇಂಚಾವುಡು, ಯಾನ ಜಾತ ಸಂಪಾದನೆ ಮಲ್ಪೊಡು, ಯಾನ ಮಲ್ಲ ಜನ ಆವೊಡು, ಇಂಚ ಬೇತೆ ಬೇತೆ ರೀತಿಯ ಕನಕುಲು ಮನುಷ್ಯಗು ಸಹಜ ಗುಣ. ನಮ್ಮ ಏಪಲ ಪಂಡ್ರೆಂಡು ನಂಗೊಂಜಿ ದೂರದೃಷ್ಟಿ ಇಪ್ಪೊಡು, ಅತ್ತಂಡ ಆಂಬಿಷನ್, ಅತ್ತಂಡ ಕಣ, ಎಂಚಿನೊಂಜಿ ಗುರಿ ಇಪ್ಪೊಡು. ಮುಂದೆ ಗುರಿ ಇರಲು ಹಿಂದೆ ಗುರುವಿರಲು, ಸ್ಪಷ್ಟವಾದಂಥ ಗುರಿ, ಸಮರ್ಪಕನಾದಂಥ ದಾರಿಗನಿಂದ ಅದ್ಭುತವಾದಂಥ ಯಶಸ್ಸು ಸಾಧ್ಯ ಅಂದು ಪ್ರಾಜ್ಞೆಯನ್ನು ಪಂಡ್ಪೆರ್. ಅಜ್ಜ ಬಾರಿ ವಿಶೇಷವಾದ ರವಿ ರಾಮಕುಂಜ ಪಣ್ಪುನಾರು. ಈ ಒಂಜಿ ಲಾಕ್ಡೌನ್ ಸಂದರ್ಭಡು, ಕೊರೋನಾ ಮಹಾಮಾರಿದ ಸಮಸ್ಯೆದ ಸಂದರ್ಭಡು ಜನಕ್ಲೆನ್ ಮನರಂಜಿಸಾಯರೆ ಬೋಡಾದ್ ಬಾರಿ ವಿಶೇಷವಾದ ಚಿತ್ರಣ ಕಿರು ಚಲನಚಿತ್ರನು ನಿರ್ಮಾಣ ಮಲ್ತದೇರು. ನಿರ್ಮಾಪಕಲಾರೆ, ಕತೆಲ್ಲ ಆರ್ನನೆ, ಸಂಗೀತ ಆರ್ನನೆ, ಭಾರಿ ಪೊರ್ಲ ಕಂಠದ ಕಿರು ಚಲನಚಿತ್ರ ಕನ ನಿಗ್ಲ ಮಾತೆಲ್ಲ ತೂಡು ಆಶೀರ್ವಾದ ಮಲ್ಪೊಡು. ಯಾನ್ಲ ತೂಪೆ ಆಶೀರ್ವಾದ ಮಲ್ಪೆ ಸೊಲ್ಮೆಲು.